ದೌರ್ಜನ್ಯ, ಒಂದು ದೌರ್ಜನ್ಯ ಮಂತೊಂದುಲ್ಲೆರ್ ಎಂಕ್ ದೀಪು ನಾಲಿ ಬತ್ತದು. ಪಕ್ಕದಾದ ಮಲ್ಪುನಿ. ದೂರ ಬೈದ ಗರ್ಲ್ಸ್, ದೂರ ಬೈದ. ನಮ್ಮ ನೆಕ್ಕು. ಬೈಕ್. ಗೊಬ್ಬರ. ಸಿಟಿ ಸೆಂಟರ್ ಗೊಬ್ಬರ ಜೋಕುಲ್ಲಲ್ಲ. ನೋಡಿ ಬೈದ ಪ್ರಿಯ. ನಮ್ಮ ಇಲ್ಲಿ ಭವಿಷ್ಯಗೊಂದು ಸಪೋರ್ಟ್ ಮಲ್ಪುಗ ಬಂದೆ ಜೈ ಪಿಕ್ಚರ್ ಬೇರೆ ಬೈದ. ನಮ್ಮ ಫ್ರೀ ಕೊರ್ಜೆಗ್ಲಿ ಟಿಕೆಟ್ ಆಂಡಲ ನಮ್ಮ ಕಾಸು ಕೊಡ್ದು ಬರೋದಿಲ್ಲ. ಆಯನ ನೆಟ್ ಒಂಚೂರು ಮರ್ಯಾದೆ ಬರೋದು. ಪಪ್ಪ ಕಾಲ್ ಮಾಡ್ತಾರೆ. ಎಂಕಲ್ನ ಒಂಜಿ ಪೇಷಂಟ್ ಉಲ್ಲೆರ್. ಎಂಚ ಅನ್ಬೇಕಿತ್ತ, ರಡ್ಡ್ ರಡ್ಡ್ ಜನ ನೈಟ್ ಶಿಫ್ಟ್ ಮಲ್ತುದು ಮೂವಿಗೆ ಬೈದ. ತಲೆಗಾಲ ಬಂದಿದೆ. ಎನ್ನ ಪಿಕ್ಚರ್ ಮಾರ್ಷಲ್ಗೆ ಮಲ್ಪುಲೆ, ಮಾರ್ಷಲ್ ಇದೆ. ಬ್ಲ್ಯಾಕ್, ರಡ್ಡ್ ಜನ ಬ್ಲ್ಯಾಕ್. ಈಗ ಸತ್ಯ ಗೊತ್ತಿದ್ದ. ಪಂದ್ ಪಂದ್ ಪಾಡು ಗೊತ್ತಾಂಡೆ, ಪಂದ್ ಪಾಡ್ನು ತುಲೆ. ಎಂಕುಲು ರಡ್ಡ್ ಜನ ಪನಂದೆ ಪಾಡು. ಏ, ಪಂದ್ ಪಾಡ್ನು ರಡ್ಡ್ ಜನ, ಮೂಜಿ ಜನ, ಮೂರು ಜನ. ಲೇಟ್ ಮೂವಿ, ಲೇಟ್ ಮೂವಿಗೆ ಪೋಂದುಂಡು. ಅನ್ವಿತಾ, ಹೆಚ್ಚಾಯ್ತಂಡು. ನೈಸ್ ಮೂವಿ. ಓ, ಹೆಚ್ಚಾಯ್ತಂಡು. ನೈಸ್. ಆತ್ಜಿ ಮೂವಿ, ಇಂಟರ್ವಲ್ ಬೈದ. ಐದು ಕೆ ಎಂಚಂಡು? ಎಸ್ ಗೈಸ್. ಎಂಕಲ್ಲ ಹೀರೋಯಿನ್ ರೆಡಿ ಆತೆ. ಕಾಂಪ್ಲಿಮೆಂಟ್. ಎಂಚಾಗ್ತೀನಿ? ಓ, ಬಾರಿ ಶೋಕಿ. ಮೂರು ಜನ ಟ್ವಿನ್ಸ್ ಪಾಡ. ಚಾ ಬೂರ್ನಗನೇ ಎಣ್ಣೆ ಒಂದು ಲಾಸ್ಟ್ ಇಯರ್ ತೂಪಿನ. ಫಸ್ಟ್ ಸೈಕಲ್. ತುಲೆ ಮಕ್ಕಳಿಗೆ ಸ್ಕ್ರಿಪ್ಟ್ ಗೊತ್ತಿಲ್ಲ. ಶೇರ್ ಮಾಡಿದರೆ ನೆಕ್ಸ್ಟ್ ನೆಕ್ಸ್ಟ್ ಪಾರ್ಟ್ ಎಂಚೊಂಡಂತೂ ಒಳತೆ. सब कुछ आजमाया और तब मैंने माना कि सिर्फ सच्ची सहेली ही है महिलाओं के उन मुश्किल दिनों की हर समय। ಮೂವಿ ಆಂಡ್ ನಮ ಒಂಜಿ ತಿಂಡ್ರೆ ಬೈದ. ಓಲ್ ಬೈದ ವಿಕಿತ ನಮ್ಮ ಮಕ. ಮೂವಿ ಎಂಚ ಗರ್ಲ್ಸ್? ಒರಿ ಒರಿಡಕ್ಕೆ ಎಂಚ ಮೂವಿ? ಫಸ್ಟ್ ಕಾಮಿಡಿ ಇತ್ತಲ್ಲ ಅದು. ಪಲ್ಲೆ ಅದೇ ಬರ್ತೀನಿ. ಮಾನ್ವಿತ, ಮೂವಿ ಎಂಚ ಎಂಚ? ಮಾನ್ವಿತ, ಮೂವಿ? ಇದಕ್ಕೋಸ್ಕರ ಅಷ್ಟು ಲಾಂಗ್ ಆನ್ ಮಾತ್ರ. ಬಟ್ ಎಡೆ ಇತ್ತು ಕಾಮಿಡಿ ಪೂರ. ಸೊ ಗೈಸ್, ಎಂಕೊಲಿತ್ತೆ ಎನ್ನ ಪಪ್ಪ ನೆರೊಂದು ದಾಯಂಡಲ. ಸಾಯಿ ಪ್ಯಾಲೇಸ್ಗೆ ಬೈದ. ಬಿಸಿ. ನಾನು ಏನು ರೀಲ್ಸ್ಗೋಸ್ಕರ ದೆಪ್ಪುನು. ಫೋಟೋ ಆಯ್ತಾ? ಪೂರ ಫುಡ್ ಇಂಟ್ರೆಸ್ಟ್ ಇಂಚ ಪಾನೆ ದೆಪ್ಪೊಡು ನಾನು. ವೆಜ್ ಇಲ್ಲ, ವೆಜ್.